ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 30/10/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 18/1/2005. ಸತ್ಯ ಸ್ನೇಹಿಯಾಲೆ ಮಾತಪುದೇನು ಬಾಬಗು ಕೊರ್ದು ಮೋಜಿನ ಅನುಭವ ಮನ್ಪುಲೆ ಪರಿಶ್ರಮರ್ದು ಮುಕ್ತಾದ ಇನಿ ಬಾಪ್ತಾದ ತನ್ನ ಮಾತಾ ಕಡೆ ಉಪ್ಪುನಂಚಿನ ನಿಶ್ಚಿಂತ ಚಕ್ರವರ್ತಿನ ಸಂಘಟನೆಯನ್ನು ತೂವೊಂದುಲ್ಲೆರ್. ಈತಮಲ್ಲ ರಾಜರ್ನ ಸಭೆ ಪೂರ್ತಿ ಕಲ್ಪೊಡು ಈ ಸಂಗಮದ ಸಮಯಡುಪ್ಪುನು. ಸೊರ್ಗೊಡ್ಲ ಸಹ ಈತಮಲ್ಲ ರಾಜರ್ನ ಸಭೆ ಇಪ್ಪುಜಿ. ಅಂಡ ಇತ್ತೆ ಬಾಪ್ತಾದ ಮಾತ ರಾಜರ್ನ ಸಭೆಯನ್ನು ತೂದು ಹರ್ಷಿತ ಹೊಂದುಲ್ಲೆರ್. ದೂರೊಡುಪ್ಪುನಕುಲು ಹೃದಯದ ಕೈತಲು ತೋಚಿದು ಬರೊಂದುಲ್ಲೆರ್. ನಿಕುಲು ಮಾತೆರ್ಲ ಕಣ್ಣಡ್ ಸಮಾವೇಶ ಆದುಲ್ಲೆರ್. ಆರು ಹೃದಯಡ್ ಸಮಾವೇಶ ಆದುಲ್ಲೆರ್. ಏತ್ ಪೊರ್ಲುದ ಸಭೆ ಆದುಂಡು. ಈ ವಿಶೇಷ ದಿನತನಿ ಮಾತೆರ್ನಲ ಮೋನೆದ ಮಿತ್ತ್ ಅವ್ಯಕ್ತ ಸ್ಥಿತಿತ ಸ್ಮೃತಿತ ಆ ಹೊಳಪು ತೋಜಿದು ಬರ್ಪುಂಡು. ಮಾತೆರ್ನಲ ಹೃದಯಡ್ ಬ್ರಹ್ಮಬಾಬನ ಸ್ಮೃತಿ ಸಮಾವೇಶ ಆದುಂಡು. ಆದಿದೇವ ಬ್ರಹ್ಮ ಬಾಬಾ ಅಂಚನೆ ಶಿವಬಾಬಾ ರಡ್ಡು ಜನಲ ಮಾತ ಜೋಕ್ಲೆನ್ ತೂದು ಹರ್ಷಿತ ಆವೊಂದುಲ್ಲೆರ್. ಈ ದಿನ ಬೊಲ್ಪುಗು 2 ಗಂಟೆರ್ದ್ ಬಾಪ್ತಾದನ ಕೆಕ್ಕಿಲ್ಡ್ ಬೇತೆ ಬೇತೆ ಪ್ರಕಾರವಾಯಿನ ಮಾಲೆಲು ಇತ್ತುಂಡು. ಈ ಪೂತ ಮಾಲೆಲು ಸಹಜವಾದ ಉಪ್ಪುಂಡು. ವಜ್ರದ ಮಾಲೆಲ ಸಹ ಮಲ್ಲದಾಲತ್ತ್. ಆಂಡ ಸ್ನೇಹದ ಅಮೂಲ್ಯ ರತ್ನದ ಮಾಲೆ ಮಸ್ತ್ ಶ್ರೇಷ್ಠವಾದುಂಡು. ಪ್ರತಿಯೊಂಜಿ ಬಾಲ್ಯದ ಹೃದಯಡ್ ಇನಿ ವಿಶೇಷವಾದ ಸ್ನೇಹ ಇಮರ್ಜಾಂಡ್. ಬಾಪ್ತಾದನ ಕೈತಲು 4 ಪ್ರಕಾರದ ಮಾಲೆಲು ಇಮರ್ಜಾದಿತ್ತುಂಡು. ಸುರೂತ ನಂಬರ್ದಕುಲು ಬಾಬನ ಸಮಾನಪುನ ಶ್ರೇಷ್ಠ ಪುರುಷಾರ್ಥ ಮಲ್ಪುನಂಚಿನ ಜೋಕ್ಲುಲ್ಲೆರ್. ಅಂಚಿನ ಜೋಕ್ಲು ಮಾಲೆದ ರೂಪುಡು ಬಾಬನ ಕೆಕ್ಕಿಲ್ಡ್ ನೈಗೆ ಆದುಲ್ಲೆರ್. ಸುರೂತ ಮಾಲೆ ಮಾತೆರ್ದಲ ಇಲ್ಲಿ ಆದಿತ್ತುಂಡು. ರಡ್ಡನೆ ಮಾಲೆ ಹೃದಯದ ಸ್ನೇಹ ಕೈತಲು ಸಮಾನಪುನ ಪುರುಷಾರ್ಥಿ ಜೋಕ್ಲುನ ಮಾಲೆಯಾದುಂಡು. ಸುರೂತ ಮಾಲೆದಕುಲು ಶ್ರೇಷ್ಠ ಪುರುಷಾರ್ಥಿಲು, ರಡ್ಡನೆ ಮಾಲೆದಕುಲು ಪುರುಷಾರ್ಥಿ ಆದುಲ್ಲೆರ್. ಮೂಜನೆ ಮಾಲೆ ಓ ಮಲ್ಲಾದಿತ್ತುಂಡು. ಐಟ್ ಸ್ನೇಹಲ ಉಂಡು. ಬಾಬನ ಸೇವೆಡು ಜೊತೆಗಾರ್ಲ ಸಹ ಆದುಲ್ಲೆರ್. ಅಂಡ ಕೆಲವೊಂದು ಸರಿ ತೀವ್ರ ಪುರುಷಾರ್ಥಿ, ಕೆಲವೊಂದು ಸರಿ ಬಿರುಗಾಳಿನ ಜಾಸ್ತಿ ಎದುರಿಸವನಂಚಿನಕುಲು. ಅಂಡ ಇಷ್ಟಲ ಉಂಡು ಸಂಪನ್ನಾಪನ ಇಚ್ಚಲ ಸಹ ಎಡ್ಡೆದುಂಡು. 4ನೇ ಮಾಲೆಯಾದುಂಡು ದೂರು ಕೊರ್ಪುನಂಚಿನವು. ಬೇತೆ ಬೇತೆ ಪ್ರಕಾರದ ಜೋಕುಲ ಮಾಲೆ ಅವ್ಯಕ್ತ ಪರಿಸ್ತ ಚಹರೆದ ರೂಪುಡು ಮಾಲೆಯಾದಿತ್ತು. ಬಾಪ್ತಾದ ಬೇತೆ ಬೇತೆ ಮಾಲೆಯನ್ನು ತೂದು ಖುಷಿ ಪಡೆಯೊಂದಿದ್ದರು. ಅಂಚನೆ ಸ್ನೇಹ ಬೊಕ್ಕ ಸಕಾಸನು ಜೊತೆ ಜೊತೆಟು ಕೊರೊಂದಿದ್ದರು. ಇದು ಯಾನಿಯರು ಪಂದು ಯೋಚನೆ ಮಲ್ಪುನು. ಅಂಡ ಮಾತ ಕಡೆತ ಜೋಕ್ಲೆಡ ಇತ್ತ ಇಂಚಿನಾಂಡಲ ಮಲ್ಪೊಡು ಪನ್ಪುನ ವಿಶೇಷ ಸಂಕಲ್ಪ ವರ್ತಮಾನ ಸಮಯಡು ಹೃದಯಡು ಇಮರ್ಜೆ ಆದುಂಡು. ಈ ಹುಮ್ಮಸ್ಸು ಉತ್ಸಾಹ ಹೆಚ್ಚಿನ ಪ್ರಮಾಣಡು ಸಂಕಲ್ಪ ರೂಪಡುಂಡು. ಸ್ವರೂಪಡು ನಂಬರ್ ವರಾದ ಉಲ್ಲೇರು ಅಂಡ ಸಂಕಲ್ಪಡುಂಡು. ಬಾಪ್ತಾದ ಸ್ನೇಹದ ದಿನತನಿ ಸಮರ್ಥ ದಿನ ಮಾತ ಜೋಕುಲಿಗೂ ವಿಶೇಷ ಹೃದಯದ ಆಶೀರ್ವಾದನು ಅಂಚನೆ ಹೃದಯದ ಶುಭಾಶಯನು ಕೊರೊಂದುಲ್ಲೆರ್. ಇನ್ನು ವಿಶೇಷವಾಯಿನ ಸ್ನೇಹದ ದಿನ ಆದುಪ್ಪುನ ಕಾರಣ ಹೆಚ್ಚ ಸ್ನೇಹುಡು ಮುರ್ಕುದು ಪೋತೇರು. ಇಂದುವೇ ರೀತಿ ಪುರುಷಾರ್ಥೋಡು ಸದಾ ಸ್ನೇಹುಡು ಮುರ್ಕುದು ಪೋಲೆ ಲವಲೀನಾವಡು ಬಂದ ಸಹಜ ಸಾಧನೆ ಆದುಂಡು. ಸ್ನೇಹ ಹೃದಯದ ಸ್ನೇಹವಾದುಂಡು. ಬಾಬನ ಪರಿಚಯ ಸ್ಮೃತಿ ಸಹಿತವಾದ ಸ್ನೇಹ ಉಂಡು. ಬಾಬನ ಪ್ರಾಪ್ತಿದ ಸ್ನೇಹ ಸಂಪನ್ನ ಸ್ನೇಹವಾದುಂಡು. ಸ್ನೇಹ ಮಸ್ತ್ ಸಹಜ ಸಾಧನವಾದುಂಡು. ದಯಪಂಡ ಸ್ನೇಹ ಆತ್ಮ ಪರಿಶ್ರಮರ್ದು ಬಿಡುಗಡೆ ಮಲ್ಪುಂಡು. ಸ್ನೇಹೋಡು ಲವಣೀನಾದುಪ್ಪುನ ಕಾರಣ, ಸ್ನೇಹೋಡು ಮುರುಕುದುಪ್ಪುನ ಕಾರಣ ಒವ್ವೇ ಪ್ರಕಾರದ ಪರಿಶ್ರಮ ಮನೋರಂಜನೆದ ರೂಪೊಡು ಅನುಭವ ಆಪುಂಡು. ಸ್ನೇಹಿ ಸ್ವತಃ ದೇಹಬಾನ ದೇಹ ಸಂಬಂಧ ದೇಹ ಪ್ರಪಂಚೊರ್ದುಲ ಮಿತ್ತ್ ಸ್ವತಃ ಸ್ನೇಹೊಡು ಲೀನಾದುಪ್ಪೆರು. ಹೃದಯದ ಸ್ನೇಹ ಬಾಬಗ್ ಕೈತಲನು ಜೊತೆನು ಸಮಾನತೆನು ಅನುಭವ ಮಲ್ಪೊಂಡು. ಸ್ನೇಹಿ ಸದಾ ಬಾಬನ ಆಶೀರ್ವಾದಲಿಗೆ ಪಾತ್ರ ಆದುಲ್ಲೆ ಬಂದು ತಿಳಿದರು. ಸ್ನೇಹ ಅಸಂಭವವನ್ನು ಸಹ ಸಂಭವ ಮಲ್ತು ಬಿಡ್ಕೊಂಡು ಸದಾ ತಮ್ಮ ಮಸ್ತಕೊಡು ತರೆತಮಿತ್ತು ಬಾಬನ ಸಹಯೋಗದ ಸ್ನೇಹದ ಕೈನ ಅನುಭವ ಮಲ್ಪೆರು. ನಿಶ್ಚಯ ಬುದ್ಧಿ ನಿಶ್ಚಿಂತ ಆದುಪ್ಪೆರು. ನಿಗಲು ಮಾತ ಆದಿ ಸ್ಥಾಪನೆದ ಜೋಕ್ಲೆಗ್ ಆದಿ ಸಮಯದ ಅನುಭವ ಉಂಡು. ಇತ್ತೆಲ ಸಹ ಸೇವೆಗೆ ನಿಮಿತ್ತಾಯನ ಆದಿರತ್ನ ಜೋಕ್ಲೆಗ್ ಅನುಭವ ಉಂಡು. ಆದಿರ್ದು ಮಾತ ಜೋಕ್ಲೆಗ್ ಬಾಬ ತಿಗ್ದೇರು. ಈ ಸ್ಮೃತಿರ್ದು ಸ್ನೇಹದ ನಶೆ ಏತಿತ್ತನು ಜ್ಞಾನ ಐದು ಬಕ್ಕ ತಿಕ್ಕೊಂಡು ಅಂಡ ಮಾ ಐರ್ದುಲ ಸುರು ಸುರುತ ನಶೆ ಸ್ನೇಹಡು ಸಮಾವೇಶ ಆದಂಡು. ಬಾಬಾ ಸ್ನೇಹದ ಸಾಗರ ಆದುಲ್ಲಿರು. ಐನೆಡ್ದವರ ಮೆಚಾರಿಟಿ ಜೋಕುಲು ಸ್ನೇಹದ ಸಾಗರಡು ಮುರುಕುದು ಪೋದುಲ್ಲಿರು. ಪಂಡ ಪುರುಷಾರ್ಥದ ಮಾರ್ಗೋಡು ಮಸ್ತ್ ತೀವ್ರವಾದ ದುಂಬು ಪೋದುಲ್ಲಿರು. ಕೆಲವು ಜೇಕುಲು ಸ್ನೇಹದ ಸಾಗರಡು ಮುರುಕುದು ಪೋದು ಬಿಡುಪೇರು. ಕೆಲವರು ಕೇವಲ ನೀದು ಪಿದೈಗು ಬತ್ತು ಬಿಡುಪೇರು. ಐನೆಡ್ದವರ ಸಾಗರಡು ಮುರುಕುದು ಪೋಯಿನ ಜೋಕುಲಿಗೆ ಪರಿಶ್ರಮ ಏತು ಕಡಿಮೆ ಇಪ್ಪುಂಡೋ ಆತು ಮೊಕ್ಕಳಿಗೆ ಒಪ್ಪುಜಿ. ಕೆಲವೊಂದು ಸಾರಿ ಪರಿಶ್ರಮ, ಕೆಲವೊಂದು ಸಾರಿ ಪ್ರೀತಿ ರಡ್ಡೆಟ್ಲ ಉಪ್ಪುಂಡು. ಏರು ಸ್ನೇಹಡು ಲವಲೀನ ದುಪ್ಪೇರು. ಆಕಲು ಸದಾ ಆಕಲಿನ ಛತ್ರ ಛಾಯದ ಉಲೈಡುಪ್ಪುನ ಅನುಭವ ಮಲ್ಪೇರು. ಹೃದಯದ ಸ್ನೇಹಿ ಜೋಕುಲು ಕಷ್ಟೊಲ್ಲ ಸಹ ಪ್ರೀತಿಡು ಬದಲಾವಣೆ ಮಲ್ಪೇರು. ಅಕಲ್ನ ದುಂಬು ಬೆಟ್ಟದಲ ಕಂತಿನ ಸಮಸ್ಯೆಲ ಸಹ ಬೆಟ್ಟತ್ತು ಅಂಡ ಪರ್ತಿದ ಸಮಾನ ಅನುಭವ ಆಪುಂಡು. ಕಲ್ಲು ಸಹ ನೀರ್ದ ಸಮಾನ ಅನುಭವ ಆಪುಂಡು. ಐನಿರ್ದವರ ಈ ದಿನ ವಿಶೇಷ ಸ್ನೇಹದ ವಾಯುಮಂಡಲೋಡು ಇತ್ತದು ಅನುಭವ ಮಲ್ತದರು. ಕಷ್ಟ ಆದುಪ್ಪುಂಡು ಮನೋರಂಜನದ ಅನುಭವ ಆದುಂಡು. ಈ ದಿನ ಮಾತೆರೆಗಳ ಸ್ನೇಹದ ಅನುಭವ ಆಂಡತ್ತೆ. ಸ್ನೇಹಡು ಮುರ್ಕುದು ಪೋತಾರ, ಮಾತೆರ್ಲ ಮುರ್ಕುದಾರ. ಈ ದಿನ ಕಷ್ಟದ ಅನುಭವ ಆಂಡೆ. ಒವ್ವೇ ಪಾತೆರದ ಕಷ್ಟದ ಅನುಭವ ಆಂಡೆ. ಎಂಚಿನ ದಯಗು ಎಂಚ ಈ ಸಂಕಲ್ಪಲು ಬರ್ತಾನೆ. ಸ್ನೇಹ ಮಾತೆಲ್ಲ ಮರಪೋಂಡು. ಮಾತೆಲ್ಲ ಬಾಪ್ತಾದನ ಸ್ನೇಹವನ್ನು ಮರಪೊರ್ಚಿ ಬಂದು ಬಾಪ್ತಾದ ಬನ್ಪೇರು. ಸ್ನೇಹದ ಸಾಗರ ತಿಕ್ಕದಿರು ಎಡ್ಡೆ ಸಾಗರಡು ಗೊಬ್ಬುಲೆ ಎಪಾಂಡಲ ಅಂಡಲ ಕಷ್ಟದ ಅನುಭವ ಅಂಡೆ. ದೇಪಂಡ ಮಾಯೆ ಮಧ್ಯ ಮಧ್ಯಡು ಪೇಪರ್ನ ಕನಪುಂಡು. ಅಂಡ ಆ ಸಮಯಡು ಸ್ನೇಹದ ಅನುಭವನು ನೆನಪು ಮಲ್ತೊಲ್ಲೆ. ಅಪಗ ಕಷ್ಟ ಪ್ರೀತಿಡು ಬದಲಾದ ಬಿಡುಪುಂಡು. ಅನುಭವನು ಮಲ್ತದೋಲೆ ತಪ್ಪುದಾದ ಆಪುಂಡು. ಆ ಸಮಯಡು ಎಂಚಿನ ದಯಗು ಇಂದೆಟ್ಟು ಮಸ್ತ್ ಪಿದರ್ದು ಪೋದು ಬಿಡ್ಪೇರು. ಎಂಚಿನ ಮಾತ ಬರ್ಪುಂಡು ಅವು ಪೋಪುಂಡು ಅಂಡ ಎಂಚ ಪೋಪುಂಡು. ಸ್ನೇಹವನ್ನು ನೆನಪು ಮಲ್ಪುನೆಡ್ದವರ ಪರಿಶ್ರಮ ಪೋದು ಬಿಡ್ಪುಂಡು. ದೇವಣ್ಣ ಮಾತಿರೆಗ್ಲ ಬೇತೆ ಬೇತೆ ಸಮಯಡು ಬಾಪ್ತಾದ ರಜ್ಜನ್ಲ ಸ್ನೇಹದ ಅನುಭವಂತೂ ಉಂಡತೆ. ಅನುಭವ ಉಂಡತೆ. ಏಪಾಂಡಲ ಮಲ್ತದರೆ ಸದಾ ಇಜ್ಜಂದಿತ್ತನ್ನ ಕೆಲವೊಂದ್ಸರಿ ಆಂಡಲ ಮಲ್ತದರತ್ತೆ. ಆ ಸಮಯನು ನೆನಪು ಮಲ್ತೊಲ್ಲೆ. ಬಾಬನ ಸ್ನೇಹ ಇಂಚಿನಾದುಂಡು. ಬಾಬನ ಸ್ನೇಹದ್ದು ಇಂಚಿನ ಅನುಭವ ಮಲ್ತದರು. ಸ್ನೇಹದ ಸ್ಮೃತಿರ್ದು ಕಷ್ಟ ಬದಲಾವಣೆ ಆಪುಂಡು. ದೇಪಂಡ ಬಾಪ್ತಾದಾಗ ಒವ್ವೇ ಬಾಲ್ಯದ ಕಷ್ಟದ ಸ್ಥಿತಿ ಇಷ್ಟ ಆದ ಪೂಜೆ. ಏನ ಜೋಕುಲು ಪರಿಶ್ರಮ ಮಲ್ಪೆರೆ ಐನೆದವರ ಪರಿಶ್ರಮದ ಮುಕ್ತಿರು ಏ ಪಾಪೆರು. ಸಂಗಮಗ ಉಪ್ಪುನನೆ ಮಾತ ಪರಿಶ್ರಮದ ಮುಕ್ತ ಖುಷಿ ಖುಷಿಟ್ಟು ಉಪ್ಪುನನೆ ಆದುಂಡು. ಖುಷಿ ಇಚ್ಚಂದೆಪ್ಪುನನೆ ಒಂಜತ್ತು ಒಂಜಿ ಪುದೆ ಬುದ್ಧಿಡುಂಡು. ಆ ಪುದೆ ಎಂಕ್ಲೆ ಕೊರ್ದು ಬುಡ್ಲೆ ಪಂದು ಬಾಬಾ ಪನ್ಪೇರು. ಎನ್ನ ತನ್ನನ್ನು ಬುಡ್ದು ಟ್ರಸ್ಟಿಯಾದ ಬುಡ್ಲೆ ಜವಾಬ್ದಾರಿ ಎಂಕು ಕೊರ್ದು ಬುಡ್ಲೆ ಬೊಕ ಸ್ವಯಂ ಹೃದಯದ ಸತ್ಯವನ ಜೋಕ್ಲಾದ ತಿಲ್ಲೆ. ಗೊಬ್ಬುಲೆ ಬೊಕ ಖುಷಿನ ಆಚರಣೆ ಮಲ್ಪುಲೆ ತೇಪಂಡ ಸಂಗಮ ಯುಗ ಮಾತ ಯುಗೊರ್ದುಲ ಸಂತೋಷದುಪ್ಪುನಂಚಿನ ಯುಗ ಆತುಂಡು. ಈ ಮೂಜಿದ ಯುಗೊಟ್ಟು ಸಹ ಖುಷಿನ ಆಚರಣೆ ಮಲ್ಪುಚೆರ್ನ ಕೂಡ ಏಪ ಖುಷಿಟ್ಟು ಉಪ್ಪರು ಬಾಪ್ತಾದ ಏಪ ತೂಪೆರು ಜೋಕುಲು ಪುದೆನು ದೆರ್ತೊಂದು ಮಸ್ತ್ ಪರಿಶ್ರಮ ಮಲ್ತೊಂದು ಉಪ್ಪೆರು ಪುದೆನ್ ಕೊರ್ಪುಜೆರು ಅಕುಲೆ ದೆರ್ತೊಂದು ಉಪ್ಪೆರು ಅಪ ಬಾಬಾಗ ಕನಿಕರ ಬರ್ಪುಂಡತ್ತೆ ದಯ ಬರ್ಪುಂಡತ್ತೆ ಖುಷಿಟುಪ್ಪುನ ಸಮಯಡು ಪರಿಶ್ರಮ ಮಲ್ಪುನನೆ ಸ್ನೇಹುಡು ಮುರ್ಕುದು ಬೋಡು ಸ್ನೇಹದ ಸಮಯನು ನೆನಪು ಮಲ್ಪುಲೆ ಪ್ರತಿ ಒರಿಯಗಲ ಒಂಜತ್ತು ಒಂಜಿ ಸಮಯಡು ವಿಶೇಷ ಸ್ನೇಹದ ಅನುಭವ ಅದೇ ಆಪುಂಡು ಅದೇ ಉಂಡು. ಜೋಕುಲೆಗ್ ಈ ರೀತಿದ ಅನುಭವ ಆದುಂಡು ಪಂದ್ ಬಾಬಾಗ ತೆರಿದುಂಡು. ಅಂಡ ಐನು ನೆನಪು ಮಲ್ಪುಜೆರು ಕಷ್ಟನೇ ತೂವೊಂದುಪ್ಪೆರು ತಬ್ಬಿಬ್ಬಾವೊಂದುಪ್ಪೆರು. ಒಂಜಿ ವೇಳೆ ಈ ದಿನಲ ಸಹ ಅಮೃತ ವೇಳೆರ್ದು ಇಡೆ ಮುಟ್ಟಗಲ ಮನ ಜಿಂಜಿದು ಬಾಪ್ತಾದ ರಡ್ಡು ಜಂತ ಅತಾರಿಡಿದ ಸ್ನೇಹದ ಅನುಭವ ಮಲ್ತಿನೇ ಅಂಡ ಈ ದಿನಲ ಸಹ ನೆನಪು ಮಲ್ಪುನೆರ್ದವರ ಸ್ನೇಹದ ಎದುರುಡು ಪರಿಶ್ರಮ ಸಮಾಪ್ತಿಯಾದ ಉಡ್ಪುನು. ಇದು ಬಾಪ್ತಾದ ಈ ವರ್ಷಡು ಪ್ರತಿಯೊಂಜಿ ಬಾಲೆಗ್ ಸ್ನೇಹಯುಕ್ತ ಪರಿಶ್ರಮದ ಮುಕ್ತಾದ ಉಪ್ಪುನೇನು ಇಷ್ಟ ಮಲ್ಪೆರು. ಪರಿಶ್ರಮದ ಪುದರ್ ಗುರುತು ನಿಖಲ್ನ ಹೃದಯಡು ಉಪ್ಪೆರಬಲ್ಲೆ ಜೀವನಡು ಉಪ್ಪೆರಬಲ್ಲೆ ಸಾಧ್ಯವುಂಡೆ ಸಾಧ್ಯವುಂಡೆ ಏರು ಮಲ್ತದೆ ಮಲ್ಪೆ ಪಂದ್ ತೆರಿವೇರು ಸಾಹಸವಂತಾದುಲ್ಲೇರು ಅಕುಲು ಕೈದೆರ್ಪುಲೆ. ಈ ದಿನ ವಿಶೇಷವಾದ ಇಂಚಿನ ಪ್ರತಿಯೊಂಜಿ ಬಾಲೆಗ್ ಪರಿಶ್ರಮದ ಮುಕ್ತಾಪುನ ಬಾಬನ ವಿಶೇಷ ವರದಾನ ಉಂಡು. ಒಪ್ಪಿಗೆನೆ ಐದು ಬಕ್ಕ ಎಂಚಿನ ಆಂಡಲ ಆಂಡ ಎಂಚಿನ ಮಲ್ಪರು ಎಂಚಿನ ದಯಗ್ ಪಂದ್ ಪನ್ಪುಜರು ಪಂಡ ಎಂಚಿನ ದಯಗ್ ಬಂದು ಪನ್ಪುಜರತ್ತೆ. ಪ್ರೀತಿದ ಸಮಯನು ನೆನಪು ಮಲ್ಪೊಡು ಅನುಭವನು ನೆನಪು ಮಲ್ಪೊಡು ಬೊಕ್ಕ ಅನುಭವಡು ಮುರುಕುದು ಬೋಡು. ನಿಗಲ ಪ್ರತಿಜ್ಞೆ ಉಂಡತ್ತೆ ಬಾಬಲ ಸಹ ಜೋಕ್ಲೊಟ್ಟಿಗೆ ಪ್ರಶ್ನೆಯನ್ನು ಕೇನುವರು. ನಿಗಲ ಮಾತೆರ್ನಲ ಪ್ರತಿಜ್ಞೆಯಾದುಂಡು ಎಂಕ್ಲು ಬಾಬನ ಮೂಲಕ 21 ಜನ್ಮ ಒಟ್ಟಾಗ ಜೀವನ್ಮುಕ್ತಿ ಸ್ಥಿತಿತ ಪದವಿನು ಪ್ರಾಪ್ತಿ ಮಲ್ತೊಂದುಲ್ಲ ಮಲ್ತದೇ ಬುಡ್ಪ ಅಪಗ ಜೀವನ್ಮುಕ್ತಿಡು ಪರಿಶ್ರಮ ಒಪ್ಪಂದಾನೆ. 21 ಜನ್ಮಡು ಒಂಜಿ ಜನ್ಮ ಸಂಗಮಯುಗದ್ದಾದುಂಡು ತನ್ನ ವಾಯಿದ 21 ಜನ್ಮದ್ದು ಇರುವ ಜನ್ಮದತ್ತು ಇತ್ತೆರ್ದು ಪರಿಶ್ರಮದ ಮುಕ್ತ ಪಂಡ ಜೀವನ್ಮುಕ್ತ ನಿಶ್ಚಿಂತ ಚಕ್ರವರ್ತಿಲು ಇತ್ತೆದ ಸಂಸ್ಕಾರ ಆತ್ಮಲು 21 ಜನ್ಮ ಮುಟ್ಟಲ ಪ್ರತ್ಯಕ್ಷ ದುಪ್ಪುನು. ಆಯ್ನದವರ 21 ಜನ್ಮ ಮುಟ್ಟಗಳ ಆಸ್ತಿನ ದೆತೊಂದಾರತ್ತೆ ಅತಿಥ್ಯ ದೆತನೋಡು ಅಟೆನ್ಷನ್ ಪ್ಲೀಸ್ ಪರಿಶ್ರಮದ ಮುಕ್ತ ಸಂತುಷ್ಟಾಲೆ ಬೊಕ್ಕ ಸಂತುಷ್ಟ ಆದ ಮಲ್ಪುಲೆ ಕೇವಲ ಉಪ್ಪುನತ್ತು ಮಲ್ಪೊಡಾಪುನು. ಅಪಗ ಪರಿಶ್ರಮದ ಮುಕ್ತ ಅದು ಪರಿಜ್ಜೆ ಪಂದಿತ್ತನ ನಿತ್ಯಲ ಒಂಜತ್ತು ಒಂಜಿ ಪುದೆ ಪಾತೆರ ಪರಿಶ್ರಮದ ಪಾತೆರ ಎಂಚಿನ ದಯಗು ಪನ್ಪನ ಭಾವನೆಡು ಬರ್ಪುನು. ಇದೇ ಸಮಯದ ಕೈತಲ್ನ ತೂವೊಂದುಲ್ಲರು ಎಂಚ ಸಮಯ ಕೈತಲ್ ಬರುನು ಅಂಚೆನೆ ನಿಕ್ಲೆ ಮಾತೆರುಗಳ ಸಹ ಬಾಬನ ಜೊತೆ ಕೈತಲ್ದ ಅನುಭವ ಹೆಚ್ಚಾಂದುಪ್ಪುನತ್ತೆ. ಬಾಬನೊಟ್ಟಿಗೆ ನಿಕ್ಲು ಕೈತಲಾಪುನೆರ್ದವರ ಸಮಯದ ಕೈತಲ್ನ ಸಮಾಪ್ತಿ ಮಲ್ಪುನು. ನಿಕ್ಲು ಮಾತ ಜೋಕ್ಲೆಗ್ ಆತ್ಮದ ದುಃಖ ಅಶಾಂತಿದ ಆ ಒಂಜಿ ಬುಲಿಪು ಕೆಬಿಕ್ಲೆಗ್ ಕೇಂದ್ರ ಬರ್ಪುಜೆ. ನಿಗುಲೆ ಪೂರ್ವಜರ ಆದುಲ್ಲರು ಪೂಜ್ಯರ್ಲ ಆದುಲ್ಲರು ಆಯ್ನದವರ ಇಂಚ ಪೂರ್ವಜ ಆತ್ಮರೇ ಹೇ ಪೂಜ್ಯ ಆತ್ಮರೇ ಏಪ ವಿಶ್ವ ಕಲ್ಯಾಣದ ಕಾರ್ಯನು ಸಂಪನ್ನ ಮಲ್ಪರು. ಪ್ರತಿಯೊಂಜಿ ವರ್ಗದಕುಲು ತಮ್ಮ ತಮ್ಮ ಮೀಟಿಂಗ್ ಮಲ್ಪೇರು ಪ್ಲಾನ್ ಮಲ್ಪೇರು ವಿಶ್ವ ಕಲ್ಯಾಣದ ಕಾರ್ಯನು ತೀವ್ರವಾದ ಎಂಚ ಮಲ್ಪನ ಪನ್ಪುನೇನು ಬಾಪ್ತಾದ ತೂವೊಂದುಲ್ಲೇರು. ಮಸ್ತ್ ಎಡ್ಡೆಡ್ಡೆ ಪ್ಲಾನ್ ಮಲ್ಪೇರು ಅಂಡ ಬಾಪ್ತಾದ ಇದು ಓಡೆಮುಟ್ಟಗ ಮಲ್ಪರು ಪಂದಕ್ಕೇನುವರು. ಇಂದೆತ ಉತ್ತರನು ದಾದಿಯರ್ಲ ಕೊರ್ಪೆರ. ಇನ್ನು ಮಾತಲ ಓಡೆಮುಟ್ಟ ಓಡೆಮುಟ್ಟ ಪಾಂಡವರು ಉತ್ತರ ಕೊರ್ಪರ. ಇಂದು ಮಾತಲ ಓಡೆಮುಟ್ಟ ಬಾಬನ ಪ್ರತ್ಯಕ್ಷತೆ ಆವಡು ಪನ್ಪುನ ಉದ್ದೇಶದ ಬಗ್ಗೆ ಮಾತ ವರ್ಗದಕುಲು ಪ್ಲಾನ್ ಮಲ್ಪೇರು. ಅಂಡ ದೃಢ ಪ್ರತಿಜ್ಞೆರ್ದು ಪ್ರತ್ಯಕ್ಷ ಆಪುನು. ಪ್ರತಿಜ್ಞೆಡು ದೃಢತೆ ಒವ್ವೆ ಕಾರಣೊರ್ದು ಅತ್ತಂಡ ಪಾತೆರೊರ್ದು ದೃಢತೆ ಕಡಿಮೆ ಆದ ಬಿಡ್ಪುನು. ಮಸ್ತಿ ಎಡ್ಡೆ ಪ್ರತಿಜ್ಞೆ ಮಲ್ಪರ ಅಮೃತ ವೇಳೆ ಒಂಜಿ ವೇಳೆ ನಿಕುಲು ಸಹ ಕೇನೊಲಿ ಬಾಬಂತು ಕೇನುವೆರು. ಇತ್ತೆ ಹೃದಯದ ಪಾತೆರೊನು ಕೇನುನಂಚಿನ ಸಾಧನ ವಿಜ್ಞಾನದಕುಲು ಕೊರ್ತಿಚೆರು. ಬಾಪ್ತಾದ ಕೇನುವೆರು ಪ್ರತಿಜ್ಞೆದ ಮಾಲೆ ಸಂಕಲ್ಪ ಮಲ್ಪನ ಪಾತೆರೊಡು ಏತ ಎಡ್ಡೆಡ್ಡೆ ಪಾತೆರೊಳು ಹೃದಯಕ್ಕೆ ಸಂತೋಷನು ಉಂಡು ಮಲ್ಪನ ಪಾತೆರಾದುಂಡು. ಇನ್ನೇನು ಕೇಂದು ಬಾಪ್ತಾದ ವಾಹು ಶೋಕುಲೆ ವಾಹು ಪನ್ಪೆರು. ಎಂಚೆಂಚಿನ ಮಲ್ಪರು ಬಂದು ಪನೊಡೆ ಏಪ ಕರ್ಮಡು ಬರ್ಪರು ಮುರಳಿ ಕೇರ್ನ ಮುಟ್ಟಗಲ 75% ಸರಿಯಾದ ಪುಣು. ಅಂಡ ಏಪ ಕರ್ಮಯೋಗಡು ಬರ್ಪರೋ ಐಟು ವ್ಯತ್ಯಾಸ ಆದ ಬುಡ್ಪುನು. ಕೆಲವು ಸಂಸ್ಕಾರ ಕೆಲವು ಸ್ವಭಾವ ಬೊಕ್ಕ ಸಂಸ್ಕಾರ ಎದುರಾಪುನು. ಐಟು ಪ್ರತಿಜ್ಞೆದ ದೃಢತೆಗೆ ಬದಲಾದ ಸಾಧಾರಣವಾದ ಬುಡ್ಪುನು. ದೃಢತೆದ ಪರ್ಸೆಂಟೇಜ್ ಕಡಿಮೆ ಆದ ಬುಡ್ಪುನು. ಬಾಪ್ತಾದ ಜೋಕುಲ ಒಂಜಿ ಗೊಬ್ಬುನು ತೂದು ತೆಲ್ತೊಂದುಲ್ಲೆರ್. ವಾ ಗೊಬ್ಬು ಗೊಬ್ಬುವೆರ್ ಪನೊಡೆ ಪನ್ಪುನ ಏಪ ಈ ಗೊಬ್ಬುನು ಸಮಾಪ್ತಿ ಮಲ್ಪುರೋ ಅಪಗ ಪನ್ಪೆ ಮಲ್ಪರ ಮಲ್ಪರ. ಈ ಸ್ನೇಹ ಈ ದಿನದ ಸ್ನೇಹ ಶಕ್ತಿ ಉಂಡತ್ತೆ ಮಲ್ಪರ. ಕೈದೆರ್ಪುಲೆ, ಕೇವಲ ಕೈಯತ್ತು ಹೃದಯದ ಕೈನು ದೆರ್ಪುಲೆ ಮಲ್ಪಡೆ ಆಪುನು. ಒಂತೆಂತ ಎಂಚಿನ ಆಂಡಲ ಮಲ್ಪೆ ಪನ್ಪರ ಪನ್ಲೆ ಪಾಂಡವೇರ ಪನ್ಲೆ ಪಂಡೆ ಸುರುತ ಲೈನ್ ದಾಕುಲು ಪನ್ಪುನನೆ ಪನ್ಪುನನೆ ಐದು ಬೊಕ ನಿಕುಲು ಮಲ್ಪೊಡಾಪುಂಡು ಪನ್ಪುನೆ. ಒಂಜಿ ವೇಳೆ ಅಂದು ಪನ್ಪುನಕುಲು ಇತ್ತೆರಡ ಸುರೂತ ಲೈನ್ ದಾಕುಲು ಕೈ ತೆರುಪುಲೆ, ರಡ್ಡನ ಲೈನ್ ದಾಕುಲು ಕೈ ತೆರುಪುಲೆ, ಮಧುಬನ ತಕುಲ ಸಹ ಕೈ ತೆರುಪುಲೆ. ಹೃದಯದ ಕೈನು ದೆರ್ಪರು ಬಾಪ್ತಾದಾಗ ಗೊಬ್ಬುನು ತೂನಗ ದಯೆ ಬರ್ಪುನು, ಖುಷಿ ಆಪುಜಿ. ದೇವಣ್ಣ ಬಾಪ್ತಾದ ತೂತೆರು ಜೋಕುಲು ತನ್ನ ಪಾತೆರನು ಬೇತಕ್ಲ ಮಿತ್ತು ಪಾಡು ನೆಡ್ದವರ ಮಸ್ತ್ ಆತುರ ಚತುರತ ಆದುಲ್ಲೇರು. ವಾ ಗೊಬ್ಬುನು ತೂಪೇರು ಪಾತೆರನು ಗೊಬ್ಬೇರು ಪಾತೆರನು ಪನ್ಪೇರು ಏರು ತೂಪುನಾಕ್ಲುಲ್ಲೇರು ಎಂಕು ಗೊತ್ತು ಎನ್ನ ಹೃದಯಗೂ ಗೊತ್ತು ಬಂದು ಯೋಚನೆ ಮಲ್ಪೇರು. ಬಾಬಾ ಪರಮಧಾಮೋಡು ಸೂಕ್ಷ್ಮವತನೋಡು ಕೊಲ್ದೇರು ಒಂಜಿ ವೇಳೆ ಎರೆ ಗಾಂಡಲ ಇಂದೆನು ಮಲ್ಪೆರ ಬಲ್ಲಿ ಬಂದು ಪಂಡೆರಡ ವಾ ಗೊಬ್ಬು ಗೊಬ್ಬೇರು ಗೊತ್ತುಂಡೆ ಆದುಂಡು ಆಂಡ ಆಂಡ ಪನ್ಪುನ ಪಾತೆರನು ಅವಶ್ಯವಾದ ಪಾಡುವರು. ಆಂಡ ಇಂಚಿನ ಈ ರೀತಿ ಇತ್ತಿನತ್ತೆ, ಈ ರೀತಿ ಮಲ್ಪರತ್ತೆ, ಈ ರೀತಿ ಆಪುಂಡತ್ತೆ. ಐಕ ಆಂಡು ಯಾನ್ ಮಲ್ತಿಜಿ, ಐಕ ಆಂಡು ಇತ್ತೆ ಬೇರು ಮಲ್ತದಿರು, ಐಕೆ ಯಾನ್ ಮಲ್ತೆ ಇಜ್ಜಂದಿತ್ತಂಡೆ ಯಾನು ಮಲ್ತೊಂದಿಜ್ಜಾನು ಐನೆಡ್ದವ್ರ ಇಂದು ಎಂಚಿನ ಆಂಡು ಅಕ್ಲೆಗ್ ಮನಸ್ಸಿಗೆ ತೋಜುನು. ಅಕ್ಲೇನು ಅರ್ಥ ಮಲ್ತೊನ್ನೆತ್ತ ಕೊರತೆ ಉಂಡು ಎಡ್ಡ ವಿಷಯ. ಅಕುಲು ಹಂಚ ಮಲ್ತೇರು ಪಂದ ತೆರಿಲೆ ಐಕಾದೆ ನಿಕುಲು ಮಲ್ತಾರು ಮಸ್ತ್ ಎಡ್ಡೆವು. ಸುರುತ ನಂಬರ್ ಅಕುಲಾಯರು, ರಡ್ಡನೇ ನಂಬರ್ ನಿಕುಲಾಯರು. ಸರಿಯೇ ಬಾಪ್ತಾದ ಸಹ ಇನ್ನೇನು ಒತ್ತನೋರು ನಿಕುಲು ಸುರುತ ನಂಬರ್ ದಕುಲು ಅತ್ತು ರಡ್ಡನೇ ನಂಬರ್ ದಕುಲು ಆದುಲ್ಲರು. ಅಂಡ ಒಂಜಿ ವೇಳೆ ನಿಕುಲು ಸುರುತ ನಂಬರ್ ದಕುಲು ಪರಿವರ್ತನೆ ಮಲ್ತೊಂಡರಡ ಯಾನು ಸರಿ ಪೋಪೆ ಪಂದು ಯೋಚನೆ ಮಲ್ತರಡ ಓ ಸರಿಯೇ. ಆ ಸಮಯದ ಇಂಚನೆ ಯೋಚನೆ ಮಲ್ಪರತ್ತೆ ಸುರುತ ನಂಬರ್ ದಕುಲು ಪರಿವರ್ತನೆ ಆಪಿರಂದು ತೆರಿಲೆ. ಬಾಪ್ತಾದ ಮಾತ ಸುರೂತ ನಂಬರ್ ದಕ್ಲಿಗೆ ಪನ್ಪೇರು ನಿಖಲ್ ನವೇ ತಪ್ಪು ನಿಖಲು ಪರಿವರ್ತನೆ ಮಲ್ತೊರಡು ಪಂದು ಪನ್ಪೇರು. ಸರಿಯೇ ಒಂಜು ವೇಳೆ ಸುರೂತ ನಂಬರ್ ದಕ್ಲು ಪರಿವರ್ತನೆ ಮಲ್ತೊಂಡೆರಡ ಸುರೂತ ನಂಬರ್ ಏರಿಗೆ ದಿಕ್ಕುನು ನಿಖಲಿಗಂತೂ ಸುರೂತ ನಂಬರ್ ದಿಕ್ಕುಚಿ. ಪರಿವರ್ತನೆ ಶಕ್ತಿ ನಿಖಲ್ನವೇ ಸುರೂತ ನಂಬರ್ ಒಪ್ಪುಜಿ ನಿಕುಲೆ ಅಕ್ಲಿಗೆ ಸುರೂತ ನಂಬರ್ನ ಕೊಡ್ತಾರೆ. ಐದವರ ನಿಖಲ್ನ ನಂಬರ್ ಓ ರಡ್ಡನೆ ಆಡತ್ತೆ. ಒಂಜಿ ವೇಳೆ ನಿಖಲಿಗೆ ರಡ್ಡನೆ ನಂಬರ್ ಬಂದು ಪಂಡೆರಡ ನಿಖಲಿಗೆ ಒಪ್ಪಿಗೆನೆ ಒಪ್ಪಿಗೆ ಅಪಗ ಇಜ್ಜಿ ಅಂಚೆತ್ತಂಡು ಇಂಚೆತ್ತಂಡು ಈ ಭಾವನೆ ಮಸ್ತ್ ಬರ್ಪುನು. ಅಂಚೆನೆ ಇಂಚೆನೆ ಎಂಚ ಈ ಗೊಬ್ಬುನು ಬಂದು ಮಲ್ಪುಲೆ. ಯಾನು ಪರಿವರ್ತನೆ ಆವಡು, ಯಾನು ಪರಿವರ್ತನೆ ಅದು ಬೇತಕ್ಲಿನ ಪರಿವರ್ತನೆ ಮಲ್ಪೊಡು. ಒಂಜಿ ವೇಳೆ ಬೇತಕ್ಲಿನ ಪರಿವರ್ತನೆ ಮಲ್ಪರೆ ಅವಂದಿತ್ತಂಡ ಶುಭ ಭಾವನೆ ಶುಭ ಕಾಮನೆನಂತೂ ದಿವಡತ್ತೆ. ಇನ್ನೊಂದು ನಿಖಲ್ನವೇ ವಸ್ತು ಅದುಂಡತ್ತೆ ಒನ್ ಐದವರ. ಹೇ ಅರ್ಜುನ, ಯಾಣೆ ಆವಡು ಸುರುತ ವಿಶ್ವ ಮಹಾರಾಜನ್ ಲಕ್ಷ್ಮೀನಾರಾಯಣರ್ನ ಕೈತಲ್ ನಿಕುಲೆ ಬರಡೋ ರಡ್ಡನೆದ ನಂಬರ್ ದಕುಲು. ಈ ವರ್ಷಗಾದ ಮಾತ ಬ್ರಾಹ್ಮಣ ಆತ್ಮಲು ಬ್ರಹ್ಮಕುಮಾರನ್ನ ಪ್ರತಿ ಬಾಪ್ತಾದನ ಆಶೆ ಎಂಚಿನ ಅದನ್ನು ಪಂಡ ಎಂಚ ಮುಲ್ಪ ಬ್ಯಾಡ್ಜಿನ್ನು ಪಾಡೋನು ಅರತ್ತೆ ಮಾತೆರ್ಲ ಪಾದೋನು ಅರತ್ತೆ. ಮುಲ್ಪ ಬಣ್ಣಗಳ ಸಹ ಕಾಕಚಿದ ಬ್ಯಾಡ್ಜುಪ್ಪು ಬಲೆ ಬಂಗಾರದ ಅತ್ತನ್ನ ಬೊಳ್ಳಿದ ಬ್ಯಾಡ್ಜುಪ್ಪು ಎಂಚ ಮುಲ್ಪ ಬ್ಯಾಡ್ಜಿನ ಪಾಡೋನರೋ ಅವೇ ರೀತಿ ಹೃದಯಡು ಮನಸ್ಸುಡು ಯಾನ್ ಪರಿವರ್ತನೆ ಆವಡು ಪನ್ಪನ ಬ್ಯಾಡ್ಜಿನ ಪಾಡೋನೋಡು. ಯಾನ್ ನಿಮಿತ್ತ ಅವಡು ಪರಿವರ್ತನೆದ ಕಾರ್ಯಡು ಬ್ರಹ್ಮಬಾಬನ ಸಮಾನ ಸುರುಕು ಯಾನ ವ್ಯರ್ಥ ಪಾತೆರಡು ಬೇತೆ ಪಾತೆರಡು ಭಲೆ ಪಿರೋಪುಲೆ ಅಣ್ಣ ಪರಿವರ್ತನೆಡು ಸುರುಕು ಯಾನು ಸರಿ ಯಾನು ಸರಿತಾನೆ. ಐತವರ ಎಲ್ಲೆ ಅಮೃತ ವೇಳೆ ಬಾಪ್ತಾದ ತೂಪೇರು ಬಾಪ್ತಾದಾಗ ಸುಚ್ಚ ಮಲ್ತೆರಡ ಯಾವ್ ಇಡೀ ವಿಶ್ವ ತೋಚನು. ತೀಯರೆ ನಿಧಾನದಾದ ಆಪುಜಿ ಎಲ್ಲೆ ಅಮೃತ ವೇಳೆ ಮಾತೆರ್ಲ ಬಾಬನು ಮಿಲನ ಮಲ್ತೊಂದುಲ್ಲಿರುತ್ತೆ. ಮಿಲನ ಮಲ್ತೊಂದು ಈ ಬ್ಯಾರ್ಜಿನ ಪಾಡೊನ್ನೆ ಪ್ರಾಕ್ಟಿಕಲ್ ಆದ ಏರು ಈ ಬ್ಯಾರ್ಜಿನ ಪಾಡುವೆರು ಬಂದು ತೂಪೇರು. ಶೋಕಿಗಾದ ಪಾಡುನೆತ್ತು ಪರಿವರ್ತನೆ ಆವಡಾಪು ದೃಢತೆ ಉಂಡತೆ ದೃಢವಾದಿತ್ತ ಉಲ್ಲರತೆ ಮಾತೆರ್ಲ ಕೈದಿರ್ಪರತೆ ಅಪಗ ಬಾಪ್ತಾದಾಗ ಮಲ್ಪೆರೋ ಮಲ್ಪುಜೆರೋ ಪಂದು ಒಂತೆ ಆದಪ್ಪುನು ಇಂದು ಸಹ ಎಡ್ಡೆನೆ ಕೈದೆತ್ತೊಂದುಲ್ಲೆರಂದಿತ್ತನ ಒಂಜಿ ಸೆಕೆಂಡ್ ಅಂತೂ ಎಡ್ಡೆ ಸಂಕಲ್ಪನು ಮಲ್ತಾರು ಅಂಡ ಮಲ್ತದೆ ಬುಡೋಡು ಯಾನು ಬದಲಾವಡು ಬದಲಾದು ಬದಲಾವಣೆ ಮಲ್ಪೊಡು ಮೊಕ್ಲು ಬದಲಾವಡು ಈ ವಿಷಯ ಬದಲಾವಡು ಈ ವ್ಯಕ್ತಿ ಬದಲಾವಡು ಈ ಪರಿಸ್ಥಿತಿ ಬದಲಾವಡು ಬಂದತ್ತು ಯಾನು ಬದಲಾವಡು ಪರಿಸ್ಥಿತಿಲಂತೂ ಬರ್ಪುನು ನಿಗುಲು ಶ್ರೇಷ್ಠ ಆದುಲ್ಲಾರು ಶ್ರೇಷ್ಠ ಪರಿಸ್ಥಿತಿ ಸಮಸ್ಯೆలు ಸಹ ಮಲ್ಲಾದು ಬರ್ಪುಂಡತ್ತೆ ಅಂಡ ಎಂಚ ಇನಿ ನಂಬರ್ ವಾರು ಯಥಾಶಕ್ತಿ ಸ್ನೇಹದ ಸ್ಥಿತಿತ ವಾಯುಮಂಡಲ ಇತ್ತನೋ ಅಂಚೆನೆ ತಮ್ಮ ಮನಸ್ಸನ್ನು ಸಹ ಸ್ನೇಹಡು ಸದಾ ಲವಲೀನಾದುಪ್ಪನ ವಾಯುಮಂಡಲ ಸದಾ ಇಮರ್ಚಾದ ದೇವಲ್ಲೆ. ಬಾಪ್ದಾದನ ಕೈತಲ್ ಮಸ್ತ್ ಎಡ್ಡೆ ಎಡ್ಡೆಡ್ಡೆ ವಿಚಾರ ಬರ್ಪುನು ಸಂಕಲ್ಪ ಮುಟ್ಟಲ ಮಸ್ತ್ ಎಡ್ಡೆ ಅದುಂಡು ಸ್ವರೂಪಡು ಬರ್ಪುನ ಯಥಾಶಕ್ತಿಯಾದ ಬಿಡ್ಪರು. ಇತೆ 2 ನಿಮಿಷಗೋಸ್ಕರ ಮಾತೆಲ ಪರಮಾತ್ಮ ಸ್ನೇಹ ಸಂಗಮ ಯುಗತ ಆತ್ಮಿಕ ಮೋಜದ ಸ್ಥಿತಿ ಸ್ಥಿತ ಬುಡ್ಲೆ ಎಡ್ಡೆವು. ಇಂದು ಅನುಭವನು ಕೂಡ ಕೂಡ ಪ್ರತಿ ದಿನಲ ಸಮಯ ಪ್ರತಿ ಸಮಯ ಅನುಭವ ಮಲ್ತೊಂದುಪ್ಪುಲೆ. ಸ್ನೇಹನು ಬುಡೋರ್ಚಿ ಸ್ನೇಹುಡು ಮುರುಕುದು ಪೋಪುನೇನು ಕಲ್ಪುಲೆ ಎಡ್ಡೆ ವಿಷಯ. ಮಾತ ಕಡೆ ಯೋಗಯುಕ್ತ ಯುಕ್ತಿಯುಕ್ತ ರಹಸ್ಯಯುಕ್ತ ಸ್ವಯಂ ರಹಸ್ಯನು ತಿಳಿಯೊಂದು ಸದಾ ಸಂತುಷ್ಟಾದ ಮಲ್ಪುನಂಚಿನ ಬೊಕ್ಕ ಸಂತುಷ್ಟಾದ ಪುನಂಚಿನ ಕೇವಲ ಸಂತುಷ್ಟಾದ ಪುನಂಚಿನ ಕುಲತ್ ಸಂತುಷ್ಟಾದ ಮಲ್ಪುನಂಚಿನ ಕುಲು ಇಂಚಿನ ಸ್ನೇಹದ ಸಾಗರುಡು ಲವಲೀನಾದ ಪುನಂಚಿನ ಜೋಕ್ಲೆಗ್ ಸದಾ ಬಾಬನ ಸಮಾನಾಪನ ತೀವ್ರ ಪುರುಷಾರ್ಥಿ ಜೋಕ್ಲೆಗ್ ಸದಾ ಅಸಂಭವನು ಸಹಜ ಸಂಭವ ಮಲ್ಪುನಂಚಿನ ಶ್ರೇಷ್ಠ ಆತ್ಮಗು ಸದಾ ಬಾಬನ ಜೊತೆ ಟುಪ್ಪುನ ಬೊಕ್ಕ ಬಾಬನ ಸೇವೆಡು ಜೊತೆಗಾರ ಅಪುನಂಚಿನ ಮಸ್ತು ಮಸ್ತು ಲವಲೀನ ಬೊಕ್ಕ ಲವಲಿ ಜೋಕ್ಲೆಗೆ ಇನಿ ಅವ್ಯಕ್ತ ದಿನತ ಅವ್ಯಕ್ತ ಪರಿಸ್ಥಿತಿ ಸ್ವರೂಪದ ನೆನಪು ಪ್ರೀತಿ ಬೊಕ್ಕ ಹೃದಯದ ಆಶೀರ್ವಾದಲು ಎಡ್ಡ ವಿಷಯ. ವರದಾನ ನೆನಪದ ಜಾದು ಮಂತ್ರದ ಮುಖಾಂತರ ಸರ್ವ ಸಿದ್ಧಿನ ಪ್ರಾಪ್ತಿ ಮಲ್ಪುನಂಚಿನ ಸಿದ್ಧಿ ಸ್ವರೂಪ ಭವ. ಬಾಬನ ನೆನಪೆ ಜಾದುನ ಮಂತ್ರವಾದುಂಡು. ಈ ಜಾದುನ ಮಂತ್ರದ ಮುಖಾಂತರ ವಾ ಸಿದ್ಧಿ ಬೋಡು ಆ ಪ್ರಾಪ್ತಿಯನ್ನು ಪಡೆಯರೆ ಸಾಧ್ಯ. ಎಂಚ ಸ್ಥೂಲುಡ್ಲ ಸಹ ಓವ್ವೆ ಕಾರ್ಯದ ಸಿದ್ಧಿಗಾದ ಮಂತ್ರನು ಜಪ ಮಲ್ಪೇರು. ಅವೇ ರೀತಿ ಮುಲ್ಪಲ ಸಹ ಒಂಚು ವೇಳೆ ಓವ್ವೆ ಕಾರ್ಯರು ಸಿದ್ಧಿ ಪಡೆಯುಡು ಬಂದಿತ್ತಂಡ ಈ ನೆನಪದ ಮಹಾಮಂತ್ರನ ವಿಧಿ ಸ್ವರೂಪ ಆದುಂಡು. ಈ ಜಾದು ಮಂತ್ರ ಸೆಕೆಂಡ್ ಪರಿವರ್ತನೆ ಮಲ್ತು ಬಿಡುಪುಂಡು. ಇನ್ನೇನು ಸದಾ ಸ್ಮೃತಿ ದಿವಲ್ಲ ಅಪಗ ಸದಾ ಸಿದ್ಧಿ ಸ್ವರೂಪ ಅದು ಬಿಡುಪಾರು. ದೇಪಣ್ಣ ನೆನಪುಡುಪ್ಪು ನಾವು ಮಲ್ಲ ಪಾತೆರತ್ತು ಸದಾ ನೆನಪುಪ್ಪೊಡು ಇಂದುಯೇ ಮಲ್ಲ ಪಾತೆರಾದುಂಡು. ಇಂದೇರ್ದೆ ಸರ್ವ ಸಿದ್ಧಿಲು ಪ್ರಾಪ್ತಿಯಾದುಂಡು. ಸ್ಲೋಗನ್ ಸೆಕೆಂಡ್ ವಿಸ್ತಾರನು ಸಾರ ರೂಪಡು ಸಮಾವೇಶ ಮಲ್ತೊನ್ನವು ಪಂಡ ಅಂತಿಮ ಸರ್ಟಿಫಿಕೇಟ್ ದೇತೊನ್ನವು. ಅವ್ಯಕ್ತ ಸೂಚನೆ ಅಶರೀರಿ ಅತ್ತಂಡ ವಿಧಿ ಸ್ಥಿತಿದ ಅಭ್ಯಾಸ ಜಾಸ್ತಿ ಮಲ್ಪುಲೆ. ಎಂಚ ಶರೀರದ ವಸ್ತ್ರನು ಸಹಜವಾದ ದೆತ್ತೊನ್ಲೆ ಅವೇ ರೀತಿ ಈ ಶರೀರ ರೂಪಿ ವಸ್ತ್ರ ಸಹ ಸಹಜವಾದ ದೆಪ್ಪುನಂಚೆಪ್ಪಡು. ಇಂದೆತ ಅಭ್ಯಾಸ ಬೋಡು ಒಂಜಿ ವೇಳೆ ವಸ್ತ್ರ ಟೈಟ್ ಆದಿತ್ತಂಡ ಅತ್ತಂಡ ತೊಂದರೆ ಕೊರಂದಿತ್ತಂಡ ಸಹಜವಾದ ದೆಪ್ಪೆರೆ ಸಾಧ್ಯ ಆದ ಪೂಜೆ. ಇಂದುವೇ ರೀತಿ ಈ ದೇಹದ ರೂಪ ವಸ್ತ್ರ ಸಹ ಓವಿಯ ಸಂಸ್ಕಾರಡು ಅಂಟದಿತ್ತಂಡ ತೊಂದರೆ ಕೊರೊಂದು ಅತ್ತಂಡ ಟೈಟ್ ಆದುಪ್ಪೆರವಲ್ಲಿ. ಇಂದೇಕಾದ ಮಾತ ಪಾತೆರೊಡ್ಲ ಸಹಜವಾದುಪ್ಪುಲೆ ಸಹಜವಾದುಪ್ಪರು ಪಂಡ ಮಾತ ಕಾರ್ಯಲು ಸಹಜವಾದುಪ್ಪುನು. ಏತು ಪರತ್ ಸಂಸ್ಕಾರದು ಭಿನ್ನ ಆದುಪ್ಪರು ಆತ ಸ್ಥಿತಿ ಸಹ ಭಿನ್ನ ಪಂಡ ದೇಹಿ ಸಹಜವಾದ ಅಪರ. ಚ ಓಂ ಶಾಂತಿ.